9, 7, 6. Hey, gatti. 3, 2, 1. Yeah, there we go. ಕಟ್ ಮಾಡ್ಲೆ ಅವೇ ಬೆಲೆ ಕಟ್ ಮಾಡ್ಲೆ ಇಂಚು ಬೆಲೆ ಮಾತಲ್ಲ ಇಲ್ಲ ಕಟ್ ಮಾಡ್ಲೆ ಸರ್ಕಸ್ದ ಟೀಮ್ ದೊಟ್ಟಿಗೆ ತುಪ್ಪನ ಒಂಜಿ ಅಕೇರಿದ ಪ್ರೋಗ್ರಾಮ್ ಆದಪ್ಪು ಸೊ ಐಕ್ಯಾನ್ ನಮ್ಮೊಂದು ಪ್ಲಾನ್ ಮಾಡ್ತೀನಿ ಮಾತೊಂಜಿ ಫ್ರೀ ಶೋ ತೂಕ ಅಂದೆ ಸೊ ಒಂದು ಅಫಿಷಿಯಲ್ ಪ್ರೋಗ್ರಾಮ್ ಆತ್ತೆ ಒಂದು ಕೇಕ್ ಕಟ್ ಆತೆ ನಿಕ್ಲೊಟ್ಟಿಗೆ ಸೇರೊಂದು ಸೊ ಐ ರಿಕ್ವೆಸ್ಟ್ ಟೀಮ್ ದಾಗ ಮಾತೊಂಚೂರು ತುಂಬಲೆ ಮೂಲು MC ಎಂಚದಲ್ಲ ಯಾನೇ ಹೋಸ್ಟ್ ಯಾನೇ ಆಕ್ಟರ್ ತುಂಬಲೆ ಮಂಚು ತುಂಬಲ ಸೊ ಟೀಮ್ ಆಕ್ಟ್ ಮಾತಲ್ಲ ಟೀಮ್ ದಾಕ್ಲೆ ಬಟ್ ಟೀಮ್ ಆಕ್ಟ್ ಮಲ್ತಿನ ಒಂಚೂರು ತುಂಬಲೆ ಎಸ್ ತುಂಬಲೆ ತಮ್ಮ ಲಕ್ಷ್ಮಣರೆಲ್ಲ ಬಲೆ ಸೊ ಅಂಚೆನೆ ಸುರುಗಾದ ಭಾರತ್ ಸಿನಿಮಾಸ್ ಥ್ಯಾಂಕ್ ಯು ಬಂದ ಯಾಕಂಡ ಅಕಲ್ ಪ್ರತಿ ತುಳು ಸಿನಿಮಾಗಲ ಮಲ್ಲ ಮಂತ್ರಿ ಸಪೋರ್ಟ್ ಮಲ್ಪೇರು ಎಂಗ್ಲ ಫಸ್ಟ್ ಅನೌನ್ಸ್ ಮಲ್ದ ಒಂಜಿ ತುಳು ಸಿನಿಮಾಗ ಕನ್ನಡದ ಪರ್ಸೆಂಟೇಜ್ ತಿಕ್ಕೊಂದಿಜ್ಜಾಂಡೆ ಸೊ ಐನ್ಲ ನಂಗೆ ಸರ್ಕಾಸಿಗೆ ದೆಪ್ಪ ಅದು ಕೊಡ್ತೇವೆ ಆಯ್ತ ಒಟ್ಟಿಗೂ 100 days ಅವಂದು ಪುಲ್ಲ ಭಾರತ್ ಸಿನಿಮಾಸ್ ಸೊ ಆಯ್ತ ಓನರ್ ಆಯ್ನಂಚಿನ ಮುಖೇಶ್ವರ ಆಯ್ನಂಚಿನ ಬಾಲಕೃಷ್ಣ ರಿಜ್ಜರ್ ನೇಮ್ ಸೊ ಅಂಚಾದ ಐತ ಪರವಾದ ಕರುಣಾಕರ್ ಒಂಚೂರು ತುಂಬರಡು ವೆಲ್ಕಮ್ ಮಲ್ತ ಸೊ ಕರುಣಾಕರ್ ದೇವಲ್ದು ತುಂಬರಡು ಓಲರ್ ಬಲ್ತೇರಿ ಓಕೆ ಮೂಲ ಇತ್ತೇರಿ ಬಟ್ ಪುದರ್ಲೆಪ್ನ ಬಲ್ತೇರ ಸೊ ಬಾಲಕೃಷ್ಣ ಶೆಟ್ರಿಗೆ ಇಡೀ ಅರ್ನ ತಂಡಗೆ ಯಾನು ಎನ್ನ ತಂಡದ ಪರವಾದ ಥ್ಯಾಂಕ್ ಯು ಸೋ ಮಚ್ ಮಂಟ ಸೊ ಅಂಚಾದ ಎಂಕ್ ಎನ್ನ ತಂಡದಾಗ ಏರಲ್ಲ ಇತ್ತಾರ ಒಂಚೂರು ತುಂಬಲೆ ಓಕೆ ಅದೇ ಎಸ್ ಥ್ಯಾಂಕ್ ಯು ಜಾಸ್ತಿ ಪಾತ್ರದ ಆಲೇಜ್ ಅಫಿಷಿಯಲ್ ಪಾತ್ರದ ಆಲೇಜ್ ನಾನೊಂದು ದಿನ ಒಂದು ಎಲ್ಲೇ ಫಂಕ್ಷನ್ ಮಲ್ಪಗ ಮೊಮೆಂಟೋಸ್ ಮಾತ ಕೊರ್ರಂಡು ಆನಿ ಪಾತ್ರಗ ಸೊ ಇನಿ ನಿಕ್ಲೆಗ್ ಮಾತ್ರಗಳ ಥ್ಯಾಂಕ್ ಯು ಯಾನ್ ಎಂಗೊಂದು ಪೋಸ್ಟರ್ ಪಾಡಿನ ಬಂಡ 100 ದಿನ ಎಲ್ಲ ಆ ಜಾಸ್ತಿ ಜನ ಎಲ್ಲ ಬರ ಸೆಲೆಬ್ರೇಷನ್ಗೆ ಬಟ್ 100 ದಿನ ಆಡಲ್ಲ ನನ್ನ ನಿಕ್ಲಿ ಜನ ಬರ್ತದೆ ಸೆಲೆಬ್ರೇಷನ್ ಭಾಗ್ಯ ಒಂದಿಲ್ಲರು ಇತ್ತ 100 ದಿನದ ಸೆಲೆಬ್ರೇಷನ್ ಮಾತ್ರ ಇಂಡಸ್ಟ್ರಿ ಹೆಜ್ಜಿದೆ ಬಂದಿತ್ತ 25 ದಿನ ನಾಗನೆ ಟಿವಿ ಬರ್ಕೊಂಡು OTT ಬರ್ಕೊಂಡು ఒక ದುಮ್ಮದ ಆದದ್ದು ಇತ್ತ ಮಸ್ತ್ ಶೋಸ್ ಕೊಡ್ತಾರೆ ಭಾರತ್ ಸಿನಿಮಾಸ್ ದುಮ್ಮು ಗಿರಿಗಿಟಿಗೆ ನಂಗೆ ಮ್ಯಾಕ್ಸಿಮಮ್ ತೆಗೆದಿನ 16 ಶೋ ಬಟ್ ಇತ್ತ ಸರ್ಕಸ್ಗೆ ನಂಗೆ ಫಸ್ಟ್ ಸಂಡೇ 15 ಶೋ ತೆಗೆದನು ಸಂಜೊಪ್ಪನಾಗ ಇತ್ತ ದಿನದ ಕಾನ್ಸೆಪ್ಟ್ ಪೋತುನು ಆಂಡಲ 100 ದಿನ ಆತನು ಬಂಡ ಅವ್ ನಿಖಿಲ್ ನಮ್ಮಕ್ಕೆ ಒಂದು ತುಳು ಸಿನಿಮಾ ಈತ ಮಲ್ಲ ಮಟ್ಟಡ್ ಸಾಧನೆ ಮಲ್ಪಲಿ ನಿಖಿಲ್ ತೋಜಾಯರು 14 ಕಂಟೆಂಟ್ ರಿಲೀಸ್ ಆಂಡ್ ಆಯ್ತ ಒಟ್ಟಿಗೂ ಎಂಗ್ಲೊಂಜಿ ಫಸ್ಟ್ ದಿನ ಒಂಜಿ ಕನ ಉಂಡು ಬಂದಿದ್ದು ಅದ ಬಂಡ ತುಳು ಸಿನಿಮಾ ಒಂಜಿ 100 ಥಿಯೇಟರ್ ರಿಲೀಸ್ ಆವಡು ಅಟ್ ಲೀಸ್ಟ್ ಎಂಡ್ ದಿನ ಈ 100ನೇ ದಿನ ಆದಾಗ 100 ಥಿಯೇಟರ್ ರಿಲೀಸ್ ಆವಡು ಒಂದು ನಮ್ಮ ಸರ್ಕಸ್ ಸಿನಿಮಾ ನಿಕ್ಲ ಮಾತ ಪ್ರೋತ್ಸಾಹ ಏತ್ ಮಲ್ಲ ಸಾಧನೆ ಅನ್ ಬಂಡ ಇಡೆ ಮುಟ್ಟ 153 ಥಿಯೇಟರ್ ರಿಲೀಸ್ ಆತನು ತುಳುದ ಫಸ್ಟ್ ಸಿನಿಮಾ ಆತ ಮಾತ ಥಿಯೇಟರ್ ರಿಲೀಸ್ ಆಯ್ನ ಅಂಚನವು ಸೊ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ ಅಲಾಟ್ ಸೊ ಇತ್ತೆ ಕೇಕ್ ಕಟ್ ಮಲ್ಪನೆಗೆ ದುಂಬು ಬೇತದ ಅದನ್ನ ಎಸ್ ಓಕೆ ಈಗ ದುಂಬು ನಮ್ಮ ಕೆಲವು ಕಾಂಟೆಸ್ಟ್ ಮಲ್ದಿತ್ತ ಸೊ ಮುರಣಿ ಮೊಬೈಲ್ ಆಲ್ರೆಡಿ ಒಂಜಿ ವಿನ್ನರ್ಗೆ ಕೊರ್ದ ಆತನ ವಿನ್ ಆದಿತ್ಯರು ಫಸ್ಟ್ ನಮ್ಮ ಟಿಕೆಟ್ ಬುಕಿಂಗ್ ದ ಒಂಜಿ ಕಾನ್ಸೆಪ್ಟ್ ಇದ್ದಿತ್ತು ಐದ ಮೊಬೈಲ್ ಕೊರ್ದ ಆತನ ಅವ ಇವಾಗ ಫಸ್ಟ್ ವೀಕ್ 10 ಜನ ಲಕ್ಕಿ ವಿನ್ನರ್ಸ್ 5,000 ಅನೌನ್ಸ್ ಮಲ್ದಿತ್ತ ಅವಾಗ್ಲಿ ಬತ್ತಿದ್ದಾರ ನಾನು ಒಂಚೂರು ಪೊರ್ತುಡು ಶೋ ಸ್ಟಾರ್ಟ್ ಆದಾಗ ನಮ್ಮ ಮಕ್ಳಿಗೆ ಹ್ಯಾಂಡ್ ಓವರ್ ಮಲ್ಪ ಅಂಜನೆ ಬರ ಸುವರ್ಣ ಚಾನೆಲ್ ನಮ್ಮ ಸಿನಿಮಾ ಬಂದಾಗ ನಿಖಿಲ್ ಆಯ್ತ ಫೋಟೋ ತೆಗೆದು ಕಡಪುಡ್ಲಿ ಅಂತ ಬಂದಿದ್ದ ಮಸ್ತ್ ರೆಸ್ಪಾನ್ಸ್ ಬತ್ತಿತ್ತು ಸೊ ಆಯ್ತ ಅನೌನ್ಸ್ಮೆಂಟ್ ಇನ್ನು ಮಲ್ಪಗ ಎನ್ನದಿತ್ತ ಸೊ ಪ್ರಿತೇಶ್ ಎಲ್ಲ ಕೇಂದ್ರ ಅಲ್ಲಿ ನಿಖಿಲ್ ಬಂದಿದ್ದು ಏರ್ ವಿನ್ನರ್ ಮಾಡ್ತಾರೆ ಅಂದು ಸೊ ಅಂಜ ಅದು ಏರ್ ಮಾತು ಎಲ್ಲೆಲ್ಲೇ ಚೀಟ್ ಅಂಜ ಅದು ಮಸ್ತ್ ಬೈದನೆ ಸೊ ಏರ್ ವಿನ್ನರ್ ಚೆಕ್ ಮಾಡ್ಬೇಕು ಸೊ ಇಲ್ಲಿ ಇರ್ಬಲೆ ತುಂಬಲೆ ಎಂಜನ ಅದು ಕುದುರೆ ನಮ್ಮ ಇಡಲಿ ಓಕೆ ಸೊ ಮರಣಿ ಸುವರ್ಣ ಚಾನೆಲ್ ಬರ್ತೀನಿ ಅಂಚಿನ ಒಂಜಿ ದಾದ ಸರ್ಕಸ್ ಸಿನಿಮಾದ ಬಗ್ಗೆ ಕಾಂಟೆಸ್ಟ್ ಮಲ್ದಿದ್ದ ಸೊ ಐತ ವಿನ್ನರ್ ಏರ್ ಅಂದ್ರೆ ಯಾನತ್ತು ನಮ್ಮನ್ನು ಡಿಸೈಡ್ ಮಲ್ಪೇರು ಓಕೆ ರೆಡಿ ಕಣ್ಣು ಮುಚ್ಚಿಲ್ಲ ಅವೇ ಪಂಡ್ರಲ್ಲ ಅವು ಕಣ್ಣು ಮಾತು ಹೋಗೋಣ ಡೋಗಿದ್ದು ಓಕೆ ಅವನ್ ಫುಲ್ ಏನ್ ಮಾಡ್ಲ ಕನ್ನಡಾಲೆ ಫುಲ್ ಕನ್ನಡಾಲೆ ಒಂಜಿ ದೆಬ್ಲೆ ಒಂಜಿ ಸಿಂಗಲ್ ವಾ ವೆರಿ ನೈಸ್ ಇವಾಗ ಕಣ್ಣು ಬಿಡ್ಲೆ ಓಕೆ ಸೊ ಲಕ್ಕಿ ವಿನ್ನರ್ ಯಾನು ಫುಲ್ ನಂಬರ್ ಬಂಡ ಬಗ ಪೊಣ್ಣನ ನಂಬರ್ ಅದೈತೆ ನೇರ ಸೇವ್ ನೋಡ್ಸತ್ತೆ ಸೊ ಫಸ್ಟ್ 4 ನಂಬರ್ ಬಿಡ್ದು ಲಾಸ್ಟ್ ದ ಆಜ ನಂಬರ್ ಬಂತಾವೆ 064858 ಅವೇ 064858
ಫಸ್ಟ್ 4 ನಂಬರ್ ಎಂಕ್ಲೇನೆ ಕಾಲ್ ಮಾಡಿ ಬಾಬಾ ಹಾಕ್ಲಿ ಗೊತ್ತಾಪನ. ಥ್ಯಾಂಕ್ ಯು ಸೋ ಮಚ್ ನನ್ನ ದೀವನ್ಲೆ ಮಿಸ್ಟರ್ ಅಲ್ಲಿ ಅವೇ ಥ್ಯಾಂಕ್ ಯು ಸೋ ಮಚ್ ಹೊರಗೆ ಕಂಗ್ರಾಚುಲೇಷನ್ಸ್ ಬಂತ ವಿನ್ನರ್ಗೆ ಅಂಜನೆ 100 days ದ ಸೆಲೆಬ್ರೇಷನ್ ಮಲ್ಪನ ಅಂಚನ ಟೈಮ್. ಸೊ ಇರಲ್ಲ ಟೀಮ್ ದಾಗ್ಲಿತ್ತಿನ ದುಂಬಲೆ ನಿಕ್ಲೊಂಜರು ದುಂಬಲೆ ಒಟ್ಟಿಗೂ ಸೆಲೆಬ್ರೇಟ್ ಮಲ್ಪಗೆ ಜೋಕ್ಲುಲ್ಲರು ದುಂಬಲೆ ಜೋಕ್ಲಿಂಚು ಬಲೆ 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 ಬಲೆ. ಓಕೆ ರೆಡಿಯಾ ನಮನ್ ರೆಡಿ ಹಾಂ ಓಕೆ. ಸೊ ಯಾನು ಅಫಿಷಿಯಲ್ ಸ್ಪೀಚ್ ದಾಲ ಮನ್ಪುಜಿದ ಹಾಕೊಂಡ ನಮ್ಮ ಆತ ಟೈಮ್ ಇಜ್ಜಿನ ಮಾಡ. ಸೊ ಒಂಜಿ ಪಾತ್ರ ಬಂದ ದಾದ ಪಂಡ ಒಂದು ತುಳು ಸಿನಿಮಾ ಒಂಚೂರು ನಮ್ಮ ತುಳು ಸಿನಿಮಾ ದಾಯಿಗೆ ಎಂಗ್ಲ ಮಲ್ಪನ ಸುಮಾರು ಜನ ಕೇಳುವರು ನನ್ನ ಬಿಗ್ ಬಾಸ್ ಆಗೋಕಲ್ಲ ತುಳು ತುಳುಂದೆ ಬಿರೋಲ್ಲ ಕನ್ನಡ ಒಂದು ಜಾಸ್ತಿ ಫೋಕಸ್ ಮಲ್ಪೊಂದು ಡೆಫಿನೆಟ್ಲಿ ಕನ್ನಡ ಮಲ್ತೊಂದಿಲ್ಲ ಇಜ್ಜಿನ ಅಧಿಪತ್ರ ನೆಕ್ಸ್ಟ್ ಮಲ್ಪ ಅಲ್ಲ ತುಳು ಸಿನಿಮಾ ನಾವು ಮಲ್ಪನ ಅಂಚು ನಾವು ನಂಗೆ ಅದೆಲ್ಲ ಪಾಡ್ನ ಮಸ್ತ್ ಕಾಸು ಬರ್ಪುಂಡು ಅದು ನನ್ನ ಕಾಸು ಬರ್ಪುಂಡು ಬಂದ್ಬಿಡ ಧೈರ್ಯ ಇಜ್ಜೆ ನಮ್ಮ ರಿಲೀಸ್ ಒಂಜಿ ವಾರ ತುಂಬ ಕೊರಗಜರ ನಟೊಂದು ಅಜ್ಜ ಆಲ ಹೊಡ್ಜಿ ಪಾಡಿನ ಬತ್ತನ ಒಂದು ಮನಿತ ಸರ್ಕಸ್ ಈತ ಮಲ್ಲ ಹಿಟ್ ಅಂಡ್ಲಲ್ಲ ನನ್ನ ನೆಕ್ಸ್ಟ್ ಸಿನಿಮಾ ಹಿಂಗ್ ಐತ್ ಕಾಸು ಪಾಡ್ನಲ್ಲ ಅವು ಪ್ರತಿಯೊಂದು ರೂಪಾಯಿ ಎಲ್ಲ ಥಿಯೇಟರ್ ಡೇ ಬರೋಡು ಸಂಜೆ ಅದು ತುಳು ಸಿನಿಮಾ ಕೆಲವರು ಪಂಡ್ರೆ ಅವು ನಿಕ್ಲೆ ಕಾಮಿಡಿ ಬಿಡ್ದು ಬೇತ ಮನ್ಪ್ಲೆ ಡೆಫಿನೆಟ್ಲಿ ಇಂಗ್ಲ ಗಿರಿಗಿಟಿಗೆ ಸರ್ಕಸ್ ಕಂಪೇರ್ ಮಾಡ್ತಾರೆ ಪರ್ಸೆಂಟೇಜ್ ಆಫ್ ಕಾಮಿಡಿ ದಾದೊಂಡ ಕಮ್ಮಿ ಮಲ್ತೊಂದು ಬೈದ ಕಂಟೆಂಟ್ ತೂನಾಗ ವರಾನೆ ನಮ್ಮ ಕಂಟೆಂಟ್ ಕೊರೈತೆ ಬೇತೆ ಕಂಟೆಂಟ್ ಸಿನಿಮಾ ಒನ್ನಾಗ ಜವಣೆ ಬರೋದಿಜ್ಜಿ ಇಂಕೋ ದಾದ ಉತ್ತರ ಕೊಡೋದು ಗೊತ್ತಿಜ್ಜಿ ಬಟ್ ಸ್ಟಿಲ್ ಡೆಫಿನೆಟ್ಲಿ ನಮ್ಮ ನಾದ ಪ್ರಯತ್ನ ಅಂತ ಮಲ್ಪುವ ನಿಕ್ಲ ಮಾತಾಡಲ್ಲ ಸಪೋರ್ಟ್ ಪಡು ಅಂಡ್ ಸರ್ಕಸ್ ಸಿನಿಮಾ ಮಲ್ಪರೆ ಹೆಂಗ ಅವಕಾಶ ಕೊರ್ನ ಅಂಜನೆ ಎನ್ನ ಪ್ರೊಡ್ಯೂಸರ್ಸ್ ನಕ್ಲಿಗೆ ನಾನು ಮಲ್ಲ ಥ್ಯಾಂಕ್ ಯು ಬಂದ ಅನಿಲ್ ಶೆಟ್ರು ಸುಧಾಕರ್ ಶೆಟ್ರು ಅಂಚನೆ ಎನ್ನ ಕ್ಲೋಸ್ ಫ್ರೆಂಡ್ ಅಂಚನೆ ಮಂಜುನಾಥ್ ಉಲ್ಲೇರು ಸೊ ಅರೆಗ್ಲ ಥ್ಯಾಂಕ್ ಯು ಬಂದ ಅಂಚನೆ ದೀಕ್ಷಿತ್ ಆಲು ಅರೆಗ್ಲ ಥ್ಯಾಂಕ್ ಯು ಬಂದ ಅಂಡ್ ಎನ್ನ ಟೀಮ್ ದಾಗ ಮಾತು ಉಲ್ಲೇರು ಅನ್ ಪುದರ್ ಪಂಡ್ರ ಬುಜಿ ಸೊ ಮಾತಾರೆಗ್ಲ ಥ್ಯಾಂಕ್ ಯು. ಸೊ ಅಂಚನೆ ಎಡಿಟರ್ ಬಾರಿ ಬೇಗ ಬರ್ತೀರು ರಾಹುಲ್ ಸೊ ಅರೆಲ್ಲ ಥ್ಯಾಂಕ್ ಯು. ಸೊ ಭಾರತ್ ಸಿನಿಮಾಸ್ ಅಶ್ವಿನ್ ಪ್ರಭು ಇಲ್ಲರಿಗೆ ಸೊ ಆರು ಒಂಚೂರು ತುಂಬ ಬಾರಿ ಇಟ್ಟೇತೀನಿ ಭಾರತ್ ಸಿನಿಮಾಸ್ ಒತ್ತಿಡ್ದು ಓಕೆ ಬಲೆ ಮಣ್ಣಾಗ ದೂರ ಹೋಗ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ನನಾತ ಡೆಡ್ ತುಳು ಸಿನಿಮಾ ಬರಡೆ ನನ್ನ ದುಂಬುಗು ಪುಲಿ ಮುಂಚಿಂದ ಬರ್ರೆ ಉಂಡು ರಾಪಟ ಅಂತ ಬರ್ರೆ ಉಂಡು ಮಾದ ತೂದು ಸಪೋರ್ಟ್ ಮನ್ಪ್ಲೇನಕ್ಕೆ ಏನು ಅಂಡ್ ಸರ್ಪಲೆ ಸರ್ ಥ್ಯಾಂಕ್ ಯು. ಅಂಡ್ ಭಾರತ್ ಸಿನಿಮಾಸ್ ಒಂದು ಜೋರಾಗಿ ಚಪ್ಪಾಳೆ ಕೊರೋಡು ದಟ್ ಮೀನ್ ದೇ ಸಪೋರ್ಟ್ ಆಲ್ ದ ತುಳು ಮೂವೀಸ್ ಅನ್ಕಂಡೀಷನಲಿ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ನನ್ನ ಪಾತ್ರ ನಿಖಿಲ್ ಬಂತಾರೆ ಫ್ರೀ ಕಿಂದ ಈ ನಮ್ಮ ಪಾತ್ರ ಕಿಕ್ಕಿ ಬಂತಾರಲ್ಲಿ ನಿಖಿಲ್ ಓಕೆ. ಇದು ಕೆಲವರು ಬನ್ನ ಕೇಂದ್ರ ನೆಕ್ಸ್ಟ್ ಸಿನಿಮಾ ಅನೌನ್ಸ್ ಮಾಡ್ಬೋರ ಅಂದ್ರೆ ತುಳು ಸಿನಿಮಾ ಅನಂಜಿ ಬಂದ್ರೆ ನಮ್ಮ ಒಟಾರ ತುಳು ಸಿನಿಮಾ ಮಂತನ ವರ್ಷಕ್ಕೆ ಎರಡು ಆರಾಮ್ಸೆ ಮಂತೊಂಬೋಲಿ ಬಟ್ ಹಿಂಗೆ ಅಂಚ ಮಲ್ಪರ ಎಡ್ಡ ತುಳು ಸಿನಿಮಾ ಮಂತ್ಬೇಕಂದ್ರೆ ಹಿಂಗೆ ತಂಡದ ಗೋಲ್ ಸೊ ಅಂಚದ ನಲ್ಲ ಒಂಚೂರು ಟೈಮ್ ಬೋಡಾವು ಅಂತ ಟೈಮ್ ಕೂಡ ಅನೌನ್ಸ್ ಮಾಡ್ಬ ನೆಕ್ಸ್ಟ್ ಸಿನಿಮಾ ಒಂದು ಅವೇ ಬಟ್ ಖಂಡಿತವಾದ್ಲ ನೆಕ್ಸ್ಟ್ ವರ್ಷ ಒಂದು ತುಳು ಸಿನಿಮಾ ಬರ್ಕೊಂಡು ಅವೇ ಓಕೆ ಲೇಟ್ ಅಂಡೆ ವಿಜಯ್ ಓಕೆ ಎಸ್ ಈ ಬಲ್ಲ ತುಂಬಲೆ ಅವೇ ಬಲ್ದಾಗ ಬರೋಣ ಅವೇ ಓಕೆ ಎಸ್ ಈ ಬರಲ್ಲ ಬಾಕಿನಾಗಲಿ ಕೈ ತಗೊಳ್ಳ ಎಕ್ಸ್ಟ್ರಾ ಎತ್ತಿನಾಗಲಿ ಜೋಕ್ಲಿ ಇದೆ ಇಂಜುವಲಿ ಅವೇ ಓಕೆ ರೆಡಿ ಐದು ಒಂದು ನಿಮಿಷ ಅವೇ ಏನ ರಂಡಿ ನೆಂಚನ ಅನ್ಪಿಸಿ ಓಕೆ ಒಂಚೂರು ಪಿರಬಲೆ ಅವೇ ಓಕೆ ಯಾ ಐದು ತುಂಬ ಮಂದಿ ಕೌಂಟ್ ಡೌನ್ ಮಲ್ಬೇಕು ಅವೇ 0 ಬಂದಾಗ ಸ್ಟಾರ್ಟ್ ಆಗ್ಬೇಕು ಓಕೆ ಈಗ ಮಾಡಿ ಮಾತಿರಲ್ಲ ಓಕೆ ರೆಡಿ ಓಕೆ 10 9 7 6 ಏ ಗಟ್ಟಿ 3 2 1 there we go. ಕಟ್ ಮಾಡ್ಲೆ ಅವೇ ಬೆಳೆ ಕಟ್ ಮಾಡ್ಲೆ ಇಂಚು ಮನೆ ಮಾತಲ್ಲ ಇಲ್ಲ ಕಟ್ ಮಾಡ್ಲೆ ಓಲ್ಲ ಕಡವನ್ಲೆ ಕುಡಿ ನೋಡು ಇಲ್ಲ ಕಡವನ್ಲೆ ಕೊಡಂಜಿ ಎಸ್ ವೆರಿ ಗುಡ್ ಎಸ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಏರೆ ಕೊಡ್ಕಂದೆ ನೇ ಇಲ್ಲ എന്നടക്കേക്ക് യാ നെ
Yes. Okay. Yes. Okay. So cake baka sav malba sweet la nama pattuva. Thank you so much ಮಾತಾಡಿರಲ್ಲ ಬೊಕೊಂಜಿ ಇದೊಂದು ಆಯ್ಪೆಟ್ಟಿಗೆ 7:30 ಎಕ್ಸಾಕ್ಟ್ ಶೋ ಸ್ಟಾರ್ಟ್ ಆಗ್ಬಿಡು. ಸೊ ಲೈಕ್ ಸೀಟ್ ಒಂದು ಅಲೌಡ್ ಮಾಡಿದ ಬಟ್ ನಂಬರ್ ಆಫ್ ಸೀಟ್ಸ್ ಏತುಂಡು 5 ಜನಕ್ಕೆ ನಮ್ಮ ಟಿಕೆಟ್ಸ್ ಕೊಡ್ತೀನಿ. ಸೊ ಓಲ್ ಮಾತ್ರ ಸೀಟ್ ತಿಕ್ಕೊಂಡು ಅಲ್ಲಿ ಬದುಕುಲ್ಲ ಬೇಗ ಏರ್ ಒಬ್ಬರ ಅಲ್ಲಿ 2 ಸೀಟ್ ತಿಕ್ಕೊಂಡು. ಓಕೆ ಕೇಕ್ ಬಗ್ಗೆ ಸರ್ವ್ ಮಾಡಿ ಬನ್ನಿ. ಓಕೆ ಇದು ಸ್ಟಾರ್ಟ್ ಆಗಿದೆ. ಥ್ಯಾಂಕ್ ಯು ಸೋ ಮಚ್. ಎಂಡ್ ಪಕ್ಕ ತಿಕ್ಕೀಗ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು.